ನಮಸ್ಕಾರ ಫ್ರೆಂಡ್ಸ್, ನಮ್ಮ ಇನ್ನೊಂದು ಚಾಲೆಂಜ್ ಮಾಡ್ಬಿಟ್ಟೆ. ದಾಯ್ತು ಚಾಲೆಂಜ್ ಪನ್ನಡ ರನ್ನಿಂಗ್ ಚಾಲೆಂಜ್ ಮಾಡ್ಬಿಟ್ಟೆ. ನಮ್ಮ ಒಂದು ಗ್ರೌಂಡ್ ಉಂಡು, ಕ್ರಿಕೆಟ್ ಓಪನ್ ಗ್ರೌಂಡ್. ಆ ಗ್ರೌಂಡ್ ಉಡ್ದು ಇಲ್ಲಡೆ 1 ಕಿಲೋಮೀಟರ್ ದೂರ ಉಂಡು. ಆಡ ಮುಟ 2 ಜನ ಬಲಿಪುಣಿ ಏರು ಮಂತ ಬಲಿಪುಣೆ ಪನ್ನಡ. ನಮ್ಮೊಟ್ಟಿಗೆ ನಮ್ಮ ಫ್ರೆಂಡ್ ವೈಶಕುಲ್ಲೆ, ಡೀಲ್ ಬಾಬು ವೈಶಕುಲ್ಲೆ, ಅಂಚನೆ ಕೃಷ್ಣ ಬಾಬು ನಮ್ಮ ಅಭಿಷೇಕುಲ್ಲೆ ಇಂಬೆ ನೀ ಚಾಲೆಂಜ್ ಮಾಡ್ಬಿಣೆ. ಸ್ಟಾರ್ಟ್ ಮಾಡ್ಬೇಕು కదా. ಈ ಚಾಲೆಂಜ್ ದಾಯ್ತ ಪ್ರೈಸ್ ಬಂದಿಲ್ಲ ಆಯ್ತು. ಇದೆ ಸೋಲ್ತಿನ ಕಡೆ ಮಾತಿರಗಳ ಫುಡ್ ಮೂಡಿತ್ತಿನಕ್ಲಿ ಮಾತಿರಗಳ ಬೇಬಿ ಅವೇ ಅವೇ ಏನಲ್ಲ ಸೋಲ್ತಿನ ಈ ಕೊರಡು ಸ್ಟಾರ್ಟ್ ಮಾಡ್ಬೇಕಾ. 1 2 3 ಸ್ಟಾರ್ಟ್ ಗೋ. ಈ ಬೈಕ್ ಕ್ಯಾಪ್ ನಾಯಿ ಏ ಬೈಕ್ ಕ್ಯಾಪ್ಲ ಬಲಿಪು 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 ಮಾರ. ಆಗ್ಬಿಟ್ಟಿ ಆಯ್ ಓಡಾಡಿ ಪುಣೆ ಅಲ್ಲಿ ನಡ್ತದೆ.